ಗೈಸ್ ಸಾನ್ವಿಗೆ ಚಿಕನ್ ಪಾಕ್ಸ್ ಆತಲ್ಲ ಡಾಕ್ಟರ್ ಇಡಬಹುದು ಕನ್ಫರ್ಮ್ ಅನ್ಕೊಂಡು ಬರ್ತೇನೆ ರಾಜರ್ ಬರ್ತೇವೆ ರಾಜರ್ ತಾನೆ ರಾಜರ್ ತೆಲುಗುಂಡು ಹಾಂ ಶಾಣಗು ಬೇನೆ ಆಯ್ತು ಹಾಯ್ ಲಂಬರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಗ್ಲ ಇನ್ನಿತ ഒരു ಡೈಲಿ ರುಟೀನ್ ಬ್ಲಾಗಿಗೆ ಮಾತಿರಗ್ಲ ವೆಲ್ಕಮ್ ಸೊ ಇನಿ ಸಾನ್ವಿಗೆ ರಜೆ ಸೊ ಕಂಟಿನ್ಯೂಸ್ ಆದ ರಜೆ ತಿಕ್ಕೊಂದು ಜೋಕುಲೆಗೆ ಒಂಜಿಡೆ ಕೊಟ್ಟಿಟ್ಟಿನಿ ತೋಚಿಮಿದ ಪಂಡ ಗಾಳಿ ಬರ್ಸಾಗ ಪೂರ ಅಂಚ ಅದಿಂಗೆಲ್ಲ ಬಂಗಾರ ಜೈತೆರಿತ್ತೆ ಸೊ ಆರ್ ಲಕ್ಕಿ ಬೊಕ್ಕ ಆರ್ಮ ರುಟೀನನ್ನು ತೋಚ್ಪಾದ ಸೊ ಇನ್ನಿತ ವ್ಲಾಗನ್ನ ಸ್ಟಾರ್ಟ್ ಮಾಡ್ಕೊಡ್ದಂಬು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಾಡ್ತಲ್ಲೇ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ಲ ಮಾಡ್ತಂದೆ ಈ ತೆನ್ಪನಂದು ಇಂಥ ಡೈಲಿ ರೊಟೀನ್ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಬಿಡ ಎಸ್ತುಲೆ ಕಾಂಡನೆ ಮೋಡಲ ಪಾರ್ದಂಡು ಭಾರಿ ಗಟ್ಟಿಡು ಬರ್ಸ ಉಂಡಿನಿ ಜೋಕ್ಲೆ ರಜೆ ಕೊರ್ನಿಲ್ಲ ಐಕ್ಯ ತೋಜೋಡು ಎಂಕಲೇನು ಗ್ಯಾಸ್ ಇಜ್ಜಿಗೈಸ್ ಅಂಚಾದ ಎಂಕಲ ಸಾರದಾಂಬಿ ಮೂಲು ಚಾಮಲ್ ತೊಂದುಲ್ಲೇರು ನಿಕ್ಲಿಗೆ ಫ್ರೆಶ್ ಪಾವೆ ಇಂಚ ಕೊದೊಂದು ಮಲ್ ತೊಂದುಲ್ಲೇರು ಮೂಲು ಉಮೇಲ್ ಚಿಚ್ಚುಣ ಅಂದು ಮೇಡಮ್ ಉಮೇಲ್ ಚಿಚ್ಚುಂಡು ಹಾಂ ಅಂಚೆ ಎಣ್ಣೆ ಹಾರ್ದು ಮೂಲು ಚಾದೀತಿ ಹೇಳ್ತಲೆ ಗ್ಯಾಸ್ ಇಲ್ಲ ಗ್ಯಾಸ್ ಇಲ್ಲ ಮಲ್ಲ ಗ್ಯಾಸ್ ಅಂಚದು ಮುಂತಲೆ ಮತ್ತೆ ಇನಿ ಬರ್ಕೊಂಡೊಂದುಂಡು ಗ್ಯಾಸ್ ಅದೇ ಬರು ಬರು ಅವೇ ಅವೇ ಅಲ್ಲ ಬತ್ತನತ ಬರ್ಸ ಜೋರ್ಡು ಬರೋದುಂಡು ಬರ್ಸ ಜೋರುಡು ಎಂಗಲ್ಲ ಶಾರದಮ್ಮ ನಿಕ್ಲೆ ಗುಡ್ ಮಾರ್ನಿಂಗ್ ಪಂತಿಜೇರಿಗೆ ಪಲ್ಲೆ ಗುಡ್ ಮಾರ್ನಿಂಗ್ ಜೈ ಜೈ ದಾದಿನಿ ಚಾಕ್ ಚಾಕಿನ ಬಜಿ ಜೈ ಬಜಿಲ ರಪ್ಪ ಮಲ್ಬಗ ಗೈಸ್ ಕಾಂಡದ ವ್ಯೂ ಪೂರ ತೂಂಬತ್ತಾರೆ ನಮ್ಮ ಹಳ್ಳಿದ ವ್ಯೂ ತೋಟೋಡು ಭಾರಿ ಶೋಕುಡು ವ್ಯೂ ತೋಜಂದುಂಡು ಸಣ್ಣ ಏಪಲ ಆಜು ಮುಕ್ಕಾಲೆಗಳ ಕೂಲು ದೇಪಂಡ ಅಲ್ಲ ಒಂಜಿ ತಾಲ ರೂಟೀನ್ ಇತ್ತಂಡ ಊರೆಲ್ಲ ಮಲ್ತದು ಕುಲ್ಲುವಲು ಇನ್ನಿದ ಅದನ್ನು ರಜೆ ಹಣ್ಣು ಗೊತ್ತುಂಡ ಅಂದು ಬಾಲೆಗೆ ಲಕ್ಕದಿನ ಇಜ್ಜಿ ಅಂಚಾದಿ ನಾನು ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಎಂಕಿಂಚ ಆಪುಜಿ ಕಾಂಡ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಾರೆ ದೇಪಂಡ ನಿಕ್ಲೆ ಗೊತ್ತಿಪ್ಪು ಜೋಕುಲ್ನ ಪಿರವನವ ಪೋಯಾಡ ನಮ್ಮ ಓಹು ಬೇಲೆಲ್ಲ ಆಪುಜಿಗೆ ಈಗ ಕಲ್ಲ ಪಿರವಡೆ ನಮ್ಮ ಒಪ್ಪೋಡು ಆಪುನು ಸೊ ಅಂಚ ತೂಕೈತೆ ಅಮ್ಮ ಕೊಂಚ ರಪ್ಪ ಬಜಿಲ್ ಮಲ್ತು ಕೊರ್ರೆಂಡು ರಪ್ಪ ಕೊಂಚ ಬಜಿಲ್ ಮಲ್ತುಕ ಗಸ್ತುಲೆ ಇಂಕ್ಲ ಪೂಜಮ್ಮ ತಾರ ಬೇರೆ ಪೆರ್ತುಲೆ ತಾರ ಎದುರು ಬರ್ಕ ಒಂದು ತಾರ ಈ ಅಮ್ಮ ಹೊಲ್ತವಲ್ಲಿ ನೀರು ಅಜಕಾಯಿದೆ ಪಡುಬಿದ್ರಿ ಪಡುಬಿದ್ರಿ ಅಜಕಾಯಿದೆ ಒಂದು ಕಜಿಪೂ ಬರ ಪಾಡ್ರಿ ಇಜ್ಜಿಗೆ ಅಂಚ ದಕ್ಕೆದ ಮಲಿತವನು ಆಟಿಡಿ ಅಜಕಾಯಿ ಹಾಬು ಆಟಿಡು ಕೋಡ 15 పోపిన కోడకి 15 పోపిన నీ అజకాయ ఈ సర్తి ఇజ్జిన 10 పోనాಗ అజకాయ అంత ప్రసాదం ಅಂದವೇನು ಕಜಿಬು ಪೂರ ಪಾಡ್ರೆ ಬಲ್ಲಿಗೆ ಗಸ್ತಲೆ ಶಾರದಾಂಬೆ ಎಂಕ ನೆರ್ದು ಕಸಾಯ ಬರ್ಪಿನಲ್ಲಿ ದೇಗ್ ಮೇಡಮ್ ನೆರ್ಪಿ ನೀರು ಮಗ ಕಸಾಯ ಒಂಜಿ ಬರ ನೀನೆ ನಂಜಿ ಪರಿಯರ ಒಂಜಿ ಬಣ್ಣ ದಾದ ಅಂತ ತುಲೆ ಶಾರದಾಂಬೆ ನೆರ್ಪಿನ ತುಲೆ ಎಂಕ ಎರನ್ನ ಬಾಕಿ ಕೂಡದು ಚಪ್ಪ ಚಡರು ಕಸಾಯ ನಿಂತೆ ಬರೋಂದಿಲ್ಲ ಅಮ್ಮ ಪಾಪ ಅದೇ ಒಂದು ಮರೆ ಡೆಲ್ಲಿ ಹೋದ್ ಬರೋಡು ನಮ್ಮ ಅದೇ ಡೆಲ್ಲಿ ಹೋದ್ ಬರೋಡು ಕರೆ ಬರಲಿ ಅಂಕಲ್ ಬುಲ್ಪೇಲ್ ಬಾಬಾ ಬುಲ್ಪೇಲ್ ಆ್ಯಕ್ಚುಲಿ ಮೂಲ ಸಾನ್ ಬಾಬಾಗ ಕೈ ತೋಜಾದಾರ ಬುಲ್ತೊಂದುಲ್ಲೇರು ಯಾನು ಅದಗನೆ ಒಬ್ಸರ್ವ್ ಮಾಡ್ಕೊಡಿತ್ತಂಡೆ ಬಟ್ ಅರೆನು ಕುಲ್ಲಾದ ತೂನಾಗ ಕೈ ಮೇ ಮಾತ
ಫುಲ್ಲು ದಡಕೆ ತಲಕ ಪೂರ ನೀರು ಗುಳ್ಳೆದಲಕ ಬೂಡ್ದಿತ್ತಂಡು. ಸೊ ಅದಕ್ಕೋಸ್ಕರ ಕನ್ಫರ್ಮ್ ಅನ್ಪೋಗ ಬಂದಿತ್ತೆ ಸಾನ್ ಬಾಬಾನು ಡಾಕ್ಟರ್ನ ಡೆಗ್ಲೆ ತೊಂಪೊಂದುಲ್ಲೇನು ಗೈ ಸಾನ್ವಿಗೆ ಚಿಕನ್ ಪಾಕ್ಸ್ ಆತಂಡು ಡಾಕ್ಟರ್ ಇಡಬೋದು ಕನ್ಫರ್ಮ್ ಅನ್ಕೊಂಡು ಬತ್ತೇನು ನಮ್ಮನೆ ಊರ್ದು ಡಾಕ್ಟರ್ ಇರ್ಲಿರು. ಸೊ ಗುಳ್ಳೆ ಪೂರ ಆತಂಡು ಅಂಚಾದು ಕೆಲವು ಪತ್ತೆ ಮತ್ತು ಕುಲ್ಲರೆಪ್ಪುಂಡು ಇನ್ನಿಡ್ಬೇಕು ಎನಿಕ್ಲೆಗ ಪ್ರೊಸೆಸ್ ತೋಚ್ಪಾವೆ ತೂಕ ಮಲ್ಪರೆ ಬಂಗ ವಿಡಿಯೋ ಬಟ್ ಮನ್ಪೆ. ಸೊ ಇತ್ತೆ ಪದಿಂಗಿ ತೀತೆ ಬೇಯರೆ ಜಸ್ಟ್ ಚೂರು ಬೆಲ್ಲ ಉಪ್ಪು ಪದಿಂಗಿ ಆತನ ಪಾಡ್ದು ತೀತೆ ಇತ್ತೆ ಮೂರು ಬಾಯ್ಲ್ ಮೂರು ಬೇಪಾದಿಯಾರ ದೀತೆ. ಸೊ ಒಂದು 3 ದಿನ ಕೊರ್ರೆಂಡು ದಪಂಡ ಪೂರ ಪೊಕ್ಕೆಲು ಪೂರ ಪಿದೇ ಬೂರುಂಡು 3 ದಿನ ಅಂಚನೆ ಜ್ವರದ ಸಿರಪ್ ಕೊಡ್ತೀರ ಅವೆಲ್ಲ ಜ್ವರ ಇಜ್ಜಿಟೆಲ್ಲ ಸ್ಟಾರ್ಟ್ ಮಾಡ್ಬಿಟ್ಟು ಬಂತೀರು. ಸೊ ಇತ್ತೆ ಕೊರಿಬೊಕ್ಕ ಜ್ವರದ ಸಿರಪನ್ನೆಲ್ಲ ಕೊಟ್ಟೆ. ಸೊ ಕುಲ್ಲಾದ ಬೈದೆ ಸಾನೈತೆ ತೂಕ ಏನು ಹಾಕೊಂಡು ದಿನದ ದಿನ ಸಾಧ್ಯ ಆತನ ಬಾಬಾಗ ಇತ್ತೆ ಫಸ್ಟ್ ಪ್ರೊಸೀಜರ್ ದಾದ ಪಂಡ ಸಾನ್ ಬಾಬಾನು ಮೀ ಪಾವನ ಅರಿಗೆ ಕೈ ಬೇವನು ಲಾಯ್ಕ್ ಮಂತದ ದಿಕ್ಕದು ಐತ ಒಂಜಿ ಕನೇರ್ದ ನೀರಿಡು ಅಂಚನೆ ಚೂರು ಮಂಜುಲ್ದ ಪೊಡಿ ಪಾಡ್ದು ಮೀ ಪಾವುಡು ಅಂಚನೆ ಮೂಲು ಪದಿಂಗಿ ಮೂಲು ಮಲ್ತದೀತ. ಗೈಸ್ ಫೈನಲಿ ನೀರು ಮತ್ತೆ ಕೊಜ್ಜಿನ ಬತ್ತಂಡೆ ಇನಿ ಲಾಯ್ಕದ ಮೂಡ್ಡೊಂಜಿ ನೀ ಶೋಕುಡು ಜೋಶುಡೊಂಜಿ ವೀಡಿಯೋ ಮನ್ಪುಗಾಂದು ಕಂಡೆ ಯಾನು ಅಮ್ಮ ಪೂರ ವೀಡಿಯೋನ ಸ್ಟಾರ್ಟ್ ಮಂತುಂಡ ಇಂಕಲ ಸಾನ್ ಬಾಬಾಗೊಂಜಿ ಹಿಂಚಿನ ಶಾಕ್ ಕೊರಿಯರ್ ಎಂಕ್ಲೆಂಗೆ ಒಂಚೂರು ಪದಂಗಿನ ತಿನ್ರಕ್ಕೆ ಇಂಡಿಜೇರು ವ್ಯಾಕ್ ಮಂತೊಂತೀರ ಒಂಚೂರು ಮೊಬೈಲ್ ಕೊರಿಯೆ ಮೊಬೈಲ್ ಇಡು ಒಂಚೂರು ಮೊಬೈಲ್ ತೂದು ಒಂಚೂರು ತಿಂಡಿರಂಗಲ್ಲ ಬಂಗಾರ ಅದೇ ಮಗ ಅಂಜತ್ತೆ ಅಂತೆ ಜ್ವರ ಸ್ಟಾರ್ಟ್ ಆಗೋಡು ದುಂಬೆ ಜ್ವರದ ಮಾತ್ರೆ ಜ್ವರದ ಸಿರಪನ್ನು ಕೊರ್ರೆ ಬಂತೀರ. ಸೊ ಪದಂಗಿ ಕೊಡ್ತದೆ ಒಂಜಿ ಅರ್ಧ ಗಂಟೆ ಆಂಡ್ ಜ್ವರದ ಸಿರಪ್ ನಂಜಿ ಕೊರಡು ಒಂದೆಂತ ಪರ್ಪಾನಾಗ ಒಂಜಿ ರಸ ಸೊಂಡು ತುಕ ಗೈಸಂಗೆಲ್ಲ ಸಾನ್ ಬಾಬದ ಮೀದು ಮತ್ತು ಅಜ್ಜಿನೊಟ್ಟು ಒಣಸ ಒಂದುಂಡು ಅದೇ ಸಾನ್ವಿ ಎಂಚೊಲ್ಲಾರೀರು ಹುಷಾರಿಲ್ಲರದೆ ಆಮನ್ಪಿನೆ ಗಂಜಿ ಉನ್ಪಿನೆಗೆಲ್ಲ ಬಂಗಾರ ಸೋಯ್ತದೆ ಹಾಲ ಸಾರು ಬೇಡ ಮತ್ತೆ ಮಾಡಿ ಕೊಡ್ತೇನೆ ನಿಂಗೆ ಆಯ್ತಲ್ಲ ಇನ್ನು ಸಾನ್ವಿಗಿತ್ತೆ ಚೂರು ಉಪ್ಪುಡು ಪಾಡ್ದು ಕೊರೊಂದುಲ್ಲೇರಮ್ಮ ಗಂಜಿ ನಾ ಬಯ್ಯ ಮಿನಿ ತುರೆ ತಂಪುದ ತರಕಾರಿಲೇನು ಪೂರ ನಮ್ಮ ಬಾಲ್ಯಗೆ ಕೊರಡು. ಸೊ ಬಾಡಿ ಫುಲ್ ಹೀಟ್ ಆಪುಂಡನ ಅದೇ ಬಾಬಾ ಐಕ್ ನಮ್ಮ ಆಯ್ನಾತ ತಂಪುದ ಕುರ್ದು ಬಾಲ್ಯದ ಪೊಕ್ಕೆಲೇನು ಪೂರ ಪಿದೇ ಬುರ್ಲಕ್ಕ ಮಲ್ಪುನು 3 ದಿನ ಟತೆ ಸಾನ ಇರೇ ಗೊತ್ತುಂಡವು ಏನ ಗೊತ್ತಿಪ್ಪುನು ಒಟ್ಟ ಅಂಗಲ ಸಾರದಾಂಬೆ ಕೊಂಚ ಎಂಚಿನ ಎತ್ತೆ ಮಾರೆ ಉಂಡೆ ನೀರುಳ್ಳಿ ಜೈ ಆಮಲ್ಲೆ ಒಂತೆ ದೊಮ್ ಕಾಯ್ದನ್ ಗೈಸ ಐಕ್ ಒಂತೆ ಕೈಬೇ ಉಂಡುತ್ತಲ್ಲ ಎನ್ನ ಕೈಟ್. ಸೊ ಸಾನ್ವಿನ ಜಪ್ಪಾನಾಗ ಆರ್ನ ಬೆಡ್ದ ಅಡಿಕ ಪೂರ ಈ ಒಂಜಿ ಕೈಬೇವುದ ತೊಪ್ಪನ್ನು ಪಾಡೋಡು ದಪಂಡ ನಾನು ಇಚ್ಚಿಂಗ್ ಪೂರ ಸ್ಟಾರ್ಟ್ ಆಪುಂಡು ಕಿರ್ಮರ ಸ್ಟಾರ್ಟ್ ಆಪುಂಡು ಬಾಲೆಗೆ. ಸೊ ಅದಕ್ಕೋಸ್ಕರ ಕಾಂಡೆ ಬಯ್ಯ ಕೈಬೇವುದ ಕನೇರ್ದ ನೀರಡು ಮೀ ಪಾವಡು ಅಂಚನೆ ಬಾಲೆನ್ ಜಪ್ಪಾನಾಗ ಅತ್ತು ಮಲ್ಲಕ್ಲೆ ಬೂಡ್ದು ಪುನಾಗಲ್ಲ ಅಕ್ಲೆನ ನಿಕುಲು ಜಪ್ಪಾನಾಗಲ್ಲ ನಿಕುಲು ಆ ಒಂಜಿ ಕೈಬೇವನ್ನು ಬೆಡ್ ದಡಿಗೆ ಪಾಡೋನು ಅಂಚನೆ ಸಾನ್ವಿನ ಮೀಪಾಯಿನ ಪ್ರೊಸೀಜರ್ ನಿಕ್ಲೆಗೆ ಅಂತ ತೋಚ್ಪಾಯಿಜಿ ಸಾನ್ವಿಗೆ ಕೈಬೇವುದ ಕನೇರ್ದ ನೀರಡು ಮೀಪಾಯ ಅಂಚನೆ ಕಡಲೆ ಹಿಟ್ಟು. ಸೊ ನಮ್ಮನೆ ಮಲ್ತೊಂದಿಲ್ಲ ಆ ಕಡಲೆ ಹಿಟ್ಟನ್ನು ಆ ಕಡಲೆ ಹಿಟ್ಟಿಡು ಅರ್ನ ಮೇಯ್ ಫುಲ್ ವಾಶ್ ಮಂತೊಂಡೆ ತರೆಕ್ಲ ಮೀಪಾಯ. ಸೊ ಫಸ್ಟ್ ಡೇ ಆತೇನಿ ಎಲ್ಲಿಡ್ಬೇಕಾರೆ ತರೆಕ್ ಮೀ ಪಾರೆ ಬಜ್ಜಿದ ಬಂಡ ಜ್ವರ ಬರ್ಪುಂಡು ಮಸ್ತ್ ಇತ್ತೆ ಮುಟ್ಟ ಇಜ್ಜಿ ಜ್ವರ ಏನು ಕೊಡ್ತಾರೆ ಈಗ ಒಂದು ಸಿರಪ್ ಕೊಡ್ತೆ ಜ್ವರ ತಂಚ ಅದು ಇಜ್ಜಿ ಜ್ವರ ನನಗೆ ಗೊತ್ತುಜಿ ಮಧ್ಯಾಹ್ನ ಬೊಕ್ಕ ಏನು ಅಂದು ಅಂಚ ಅದಕ್ಕೆ ಒಂದು ದೊಮ್ಮುಂಡು ಅದಕ್ಕೋಸ್ಕರ ಒಂಚೂರು ನುಂಗ್ ಹೊಡೆದಾಕೊಂಡಿತ್ತೆ ಮರಿಯಲ್ಲ ಅದು ಫುಲ್ ಹೀರೆಕುಲ್ ಪೂರ ಚಂಡಿ ಉಂಡು ನಾನು ತಂದು ಪೂರ ಡ್ರೈ ಆವಾಡು ಅಂತ ಬೊಕ್ಕ ಪಾಡ್ಗನ ಗೈಸ್ ಏನಿತ್ತು ನಮ್ಮ ಮಾಮ್ಸ್ ಕಿಚನ್ದ ಪ್ರೊಡಕ್ಷನ್ ರೂಮಿಗೆ ಬತ್ತೆ. ಸೊ ಇನ್ನು ನಮ್ಮ ಮಾಮ್ಸ್ ಕಿಚನ್ದು ವೇದಮ್ಮನ ಮೆಂತೆ ಮರ್ದ ಅವನುಂಡು ಅವಳ ನಿಕ್ಲೆಗ್ ಅಥೆಂಟಿಕ್ ಟೇಸ್ಟ್ ಕೊರ್ಕ ಬಂದು ಇಂಕುಲು ಈ ದಿಕ್ಕೆಲಡು ಮಲ್ತೊಂದುಲ್ಲ ಮರ್ದಲೇನು ಮಾತ
ಸೊ ಅಂಚಿಡು ಬೇಬಿ ಪ್ರಾಡಕ್ಟ್ಸ್ ದ ಪೂರ ಹಾಕೊಂಡು ಇಂಚಿಡು ದಿಕ್ಕೆಲಡು ಜಾಸ್ತಿ ಕುಂದವನ ಪತ್ತನ ಪೂರ ಒಂದು ಟೇಸ್ಟ್ ಎಲ್ಲ ಹಾಪುಂಡತ್ತೆ ವೇದಮ್ಮ ಮರ್ದುಲು ಪೂರ ಒಂದು ಟೇಸ್ಟ್ ಹಾಪುಂಡು ದಿಕ್ಕೆಲ್ದ ಎಡ್ಡೆ ಅದಕ್ಕೋಸ್ಕರ ಮೂಲು ಆರು ಕುಲ್ದೇರು ಅಂಚೆನೆ ಮೂಲು ಕಣ್ಣು ಪುಗೆಟ್ಟು ಕೂಡ ಉಂಡು ಆತೆ ಆತೆ ಕಣ್ಣು ಕೂಡ ಉಂಡು ಈಜಿನಲ್ಲ ಆ ಫ್ಯಾನ್ ಚಾಲು ಮಲ್ತದೋಡು ಅವು ಅದಾಗ ಪುಗೆ ಪೂರ ಪೋಪುಂಡು ಅಂಚೆ ಪುಗೆ ಹೋಗ್ಬಿಟ್ಟು ಗಾಳಿ ಲಂಚಿ ದೂರ ಹೋಗ್ಬಿಟ್ಟು ಅಂಚನೆ ಮೂಲು ಜೋಕ್ಲೆಗ್ ಪ್ಲೇನ್ ರಾಗಿ ಸೊ ಪ್ಲೇನ್ ರಾಗಿ ಹಿಟ್ಟು ಪನ್ಪೆಡ್ತಲೆ ಅವಳ ಮೂಲು ನಮ್ಮಡ ಮಲ್ತ್ ಕೊರ್ಪನಮ್ಮ ಗೈಸ್ ಮನಾರದ ಸ್ಟಿಕ್ಕರ್ಸ್ ಮಾತಂತೆ ಚೇಂಜ್ ಮಂತೊಂದ ನೆಟ್ ನಿಕ್ಲಿ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಬರೀತಿನ ತೋಜುಂಡು ಏನ ಮಾತ ನಮ್ಮ ಮನಾರಾಗ ಪಾಡುವ ಬಂದು ಒಂದಿತ್ತ 500 ಗ್ರಾಮ್ದ ಪ್ಯಾಕೆಟ್ ಗೈಸ್ ನಮ್ಮ ಮನಾರ ಮರ್ದೆಲ್ಲ ರೆಡಿ ಆತಂಡು ಅದೆಲ್ಲ ಇಂಚೊಂಡು ಡ್ರೈ ಫ್ರೂಟ್ಸ್ ಅಂಚನೆ ಆಯ್ಕೆ ಬೋರ್ಡ್ ಇಪ್ಪುನ ಮಾತ ಇಂಗ್ರೀಡಿಯೆಂಟ್ಸ್ಲ ಬೂಡ್ದುಂಡು ಸೊ ಮೇಯ್ನ್ ಆದ ಪೆದ್ಮೆದಿಗೆ ಕೊರ್ಪಿನ ಅಂಚಿನ ಮಲ್ಲ ಮದ್ದು ಸೊ ಎಲ್ಲೂ ಪೂರ ಗಟ್ಟಿ ಆಯರೆ ಬೆರಿ ಬೇನೆಗೆ ಪೇರು ಕ್ಲೀನ್ ಆಯರೆ ಪೇರು ಜಾಸ್ತಿ ಆಯರೆ ಸೊ ಈ ಮರ್ದನ್ನು ಮೂಲು ನಮ್ಮ ಕೊರ್ಪನು ಸೊ ಬೋರ್ಡ್ ಸ್ಕ್ರೀನ್ ಬರೋದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ನಿಕ್ಲೆಗೆ ಅಂಚೆನೆ ಜೋಕ್ಲೆ ಕೊರ್ಪಿನ ಅಂಚಿನ ಮಲ್ಟಿಗ್ರೇನ್ಸ್ ಇರ್ಲಾಕ ಮೂಲು ಫ್ರೈ ಆವೊಂದುಂಡು ಸೊ ನಮ್ಮ ಏತಾಪುಣಾತ್ ಹ್ಯಾಂಡ್ ಮೇಡ್ ಮಲ್ಪುನೆಟ್ಟೆ ಉಳ್ಳ ಗೈಸ್ ಸೊ ಜೋಕ್ಲೆಗ್ ಫ್ರೈ ಮಲ್ತದು ಅಂಚನೆ ಕುಕ್ಕೀಸ್ ಆವಡ ಅವೆಲ್ಲ ಹ್ಯಾಂಡ್ ಡೇ ಪಂಡ ಹ್ಯಾಂಡ್ ಮೇಡೇ ಮಲ್ತದು ಕೊರ್ಕ ಪಂದು ಒಂಜಿ ಡಿಸೈಡ್ ಮಾಡ್ತದ ಅಂಚನಿತ ಮೂಲು 2 ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಪಿನ ಅಂಚಿನ ಮ್ಯಾಜಿಕ್ ಮಿಕ್ಸ್ ಪಂಡ ಈ ನಮ್ಮ ಮಾತ ಹೆಲ್ದಿ ಹೈಜಿನಿಕ್ ಆದ ಮಲ್ಪುನಂಚಿನ ಹೋಮ್ ಪ್ರಾಡಕ್ಟ್ಸ್ ಸ್ಪೆಷಲಿ ಬೇಬಿ ಬೊಕ್ಕ ಪ್ರೆಗ್ನೆಂಟ್ ವಿಮೆನ್ ಪಂಡ ಪೋಸ್ಟ್ ಪ್ರೆಗ್ನೆನ್ಸಿ ಉಪ್ಪುನ ಒಂಜಿ ವಿಮೆನ್ಸ್ಗೆ ನಮ್ಮ ಈ ಪ್ರಾಡಕ್ಟ್ಸ್ ಮಾತ ಹೈಜಿನಿಕ್ ಆದ ಮಲ್ತು ಕೊರೊಂದಿಲ್ಲ ಈ ಪ್ರಾಡಕ್ಟ್ ಬೋರ್ಡ ಸ್ಕ್ರೀನ್ ಬರೋದು ಪುನಃ ನಂಬರ್ಗೆ ಜಸ್ಟ್ ಹಾಯ್ ಇಂದು ಪಾಡ್ಲೆ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಸಾನ್ವಿನತ್ತೆ ಜೆಪ್ಪುನ ಟೈಮ್ ಹಿಂಗಲ್ಲ ಬಾಲೆ ತುಲೆ ಆರು ಜೆಪ್ಪುನ ತೊಟ್ಟಿಲಿಗೆ ದಿವೊಂದುಲ್ಲೇರು ಮತ್ತೆ ಬಾಬಾ ಹೌದಾ ಮಗ ದೀಪಿನಿ ಚೋಚರಣೆ ಹಾಂ ಕಿರ್ಮುನೆಕ್ಕೆ ದಿಲ್ಲ ರಾಜರ್ ಬತ್ತೆ ರಾಜರ್ ತಾನೆ ರಾಜರ್ ತೆಲುಗುನು ಹಾಂ ಶಾಣಗು ಬೇನೆ ಆತನು ಸರಿ ನಿಮ್ಮಲ್ಲೆಜ್ಜಿ ನನಗೆ ಎಲ್ಲ ತೋಡು ಮತ್ತೆ ಹಾಂ ಹೋದಿ ಓಡು ಮಂದಿರೇ ಚೋಚಿಗ ನಾನು ಚೋಚಿಗ ಬಲಿ ಗೈಸ್ ಫೈನಲಿ ಸಾನ್ ಬಾಬಾ ಜಿತ್ತೇರು ಜೈದೇರು ಇನಿ ಓಕೆ ಇನಿ ಆತದಲ್ಲ ಗೊತ್ತಾ ಒಂದಿಜ್ಜಿ ನಾನು ಎಲ್ಲಿದ ತುಕ್ಕದಾದಂದೆ ಗೈಸ್ ಸಾನ್ ಬಾಬಾ ಲಕ್ಕೀರು ದಕ್ಕದಾರ್ನೊಟ್ಟಂತೆ ಪೂರ ಗೊಬ್ಬುದು ಪೂರ ಆಂಡ್ಯರ್ನ ವಿಡಿಯೋ ಮಂತಿಜ್ಜಿ ಆನೆ ಅದೇ ಪಂಡ ಮೊಬೈಲ್ ಚಾರ್ಜ್ ಇತ್ತಿಜಿ ಗಿಂಬಲ್ ಎಲ್ಲ ಚಾರ್ಜ್ ಇತ್ತಿಜಿ ಅಂಚಾದ ಇತ್ತೆ ಸಾನ್ ಬಾಬಾಗ ಪದೆಂಗಿ ಕಡೆ ಮಲ್ತಿತ್ತೆ ತೊಲೆ ಐಕೆ ಒಂತೆ ಜಾಸ್ತಿ ನೀರು ಪಾಡ್ದು ಇತ್ತ ನೀರನ್ನು ಕೊರಡು ಇದನ್ನಿತ್ತೆ ನೀರನ್ನು ಕೊರ್ಕ ಸಾನ್ ಬಾಬಾಗ ಒಂದು ಜ್ಯೂಸ್ ಬಾಬಾ ಮಿಂಟ್ ಜ್ಯೂಸ್ ಎಡ್ಡೆ ಹಣ್ಣು ಮಿಂಟ್ ಜ್ಯೂಸ್ ತುಲೆಗೆ ಸ್ಮೆಲ್ ತುಲೆಗೆ ಪರ್ಕನಾ ಎಂತ ಏಲಕ್ಕಿ ಕಮ್ಮన్నారు ಪುಂಡಿ ಅಂದೆ ತಿನ್ಕನಾ ತಿನ್ಕ ಡ್ರೆಸ್ಸಾನಿ ಪರ್ಪೂಜೆ ರಿಟರ್ನೇ ಕಂತೆ ನಾನೈತೆ ಒಂತೆ ಬೊಕ್ಕನೆ ಕೊರ್ಕ ಒಂಚೂರು ಬೆಚ್ಚ ಮಂತದ ಬೊಕ್ಕನೆ ಕೊರ್ಕ ಅದೊಂದಿಜ್ಜೇರು ಒಂದು 2 ಚಮಚ ಪಡ್ಜೇರು ಎಂಕಲ್ಲ ಸಾನ್ ಬಾಬಾ ಪದೆಂಗಿದ ನೀರು ಪಾಡ್ಜೇರಿತ್ತೆ ಬನಾನ ತಿನ್ನೊಂದುರ್ಲೇರು ಅತ್ತೆ ಸಾನ್ ಬನಾನ ಇಷ್ಟ ನೀರಿಗೆ ಪದೆಂಗಿದ ನೀರು ಇಷ್ಟ ಇಜ್ಜ ಗಾಯ್ಗ ಇರೋ ಕೊರೋಡತ್ತೆ ಬಾಬಾ ಆಯುಷ್ಮಾರ ಅವಡತ್ತೆ ಐಕ್ ಬನಾನ ಥಮ್ಸ್ ಅಪ್ ಬಾಯ್ ಬನಾನಾ ಆರೆಂಜ್ ಮುಸುಂಬಿ ಇಂಚಿನ ಪೂರ ನಮ್ಮ ಈ ಟೈಮ್ ಕೊರಡೆ ಜೋಕ್ಲಿಗೆ ಸೊ ಒಂದು ತಿಂಪೇದೆ ಪಂಡ ತಂಪಾವಡು ಮೇನ್ ಈತೆ ಎನ್ನಲೆ ಜೋಕಲೆಗೆ ತಂಪಾವಡು ಮೇಟ್ ಬೂರನು ಜಾಸ್ತಿ ಆದ ಹೀಟ್ ಆದ
ಅಂಚ ಅದು ನಮ್ಮ ಏತಾಪುಂಡು ಅದು ತಂಪು ಕೊರಿಯಾಡ ಆತ ಬೇಗ ಪೂರ ಪೊಕ್ಕೆಲ್ಲ ಪಿದೈ ಬಿಡ್ದು ಎಡ್ಡೆ ರೀತಿಡು ಗುಣ ಆಪುಂಡು ಬೇಗ ಗುಣ ಆಪುಂಡು. ನನ್ನೈತೆ ಸಾನ್ ಬಾಬಾಗ ಲೈಟ್ ಚೂರು ಉಪ್ಪು ಪಾಡ್ದು ಚಪ್ಪೆ ಕಜೆ ಮಂತು ಕೊರೋಡು ತುರೆ ತೋನಾಗ ಮುಸುಂಟುದಾನೆ ಅಂಚಾಪಿನ್ ಇರೇಗೆ ಒಂದು ಬನಾನೊಂದು ಏನೊಂದು ಗೊತ್ತುಜಾ ಇಟ್ಟು ತಿಂದಲ ಉಪ್ಪ ಯಾರದೆ ಖಾಲಿ ಮೀನು ಬೊಕ್ಕ ತೌತೆ ಕ್ಯಾರೆಟ್ ಬಟಾಟೆ ಅವೇನು ಮಾತ್ರ ಇಂಚಿನ ಪೂರ ಐಟಮ್ ತಿನ್ಪಿನೆಗಲ್ಲ ಸಾನ್ ಬಾಬಾ ತುರೇನು ಮಾತ್ರ ಮತ್ತೆ ಸಾನ್ವಿ ತಿನ್ನೋಡ್ಬೇಕ. ಹಲೋ ಹಲೋ ಸೊಪ್ಪು ಬೋಡಿತ್ತಂಡು ಹಾಂ ಹಲೋ ಹಾಯ್ ಹೆಂಗೆ ಸೊಪ್ಪು ಬೋಡಿತ್ತೇನೆ 10 ರೂಪಾಯಿದ ಹಾಂ ಹಾಂ ಬಾ ಹಾಂ ಮೊಬೈಲ್ ಉಲ್ಟದಿತ್ತಾರ ಅಂದತಿ ನಾನು ಸಾನ್ ಬಾಬಾನ ಕೈ ಕಾರ್ಮೋನಿದೆ ಕೂನ ಆ ಕೈ ಬೇಗ ನೀರಡೆ ಅಂಚನೆ ರಡ್ಡು ಒಣಸ್ಕೊಳ್ದು ಸಿರಪ್ ಕೊಡ್ದು ಚೆಪ್ಪಾನು. ಸೊ ಇಂಥ ವ್ಲಾಗ್ ಇದೆ ಗೈಸ್. ಇಂಥ ವ್ಲಾಗ್ ಒಂದು ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಲಿ ಅಂಚನೆ ಕಮೆಂಟ್ ಮಾಡಲಿ. ನೆಕ್ಸ್ಟ್ ವ್ಲಾಗ್ ಇರ್ತೀಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್. ಇನಿತ ನಮ್ಮ ಲಕ್ಕಿ ಕಮೆಂಟ್ ಶಶಿ ಸುರೇಶ್ ಮೇರ್ ಪಾಡ್ದಿರ ಹಾಯ್ ಸಿಸ್ ಮಾಮಿ ವರ್ಮದ ಏಪಲ ಇಂಜನೆ ಎಡ್ಡೆ ಡುಪ್ಪುಲೆ ಇರೆಗೆ ಎಡ್ಡೆ ಮಾಮಿ ತೆಗೆದರೆಂದು. ಸೊ ಇರ ಪನಿನ 100% ಸತ್ಯ ಒಂದು ನಿಕಲ್ನ ಸಪೋರ್ಟ್ ನಿಕಲ್ನ ಆಶೀರ್ವಾದ ನಮ್ಮ ಮೆತಿ ಏಪಲ ಇಂಚೆನೆ ಇತ್ತಂಡೆ ಏಪಲ ನಮ್ಮ ಇಂಚೆನೆ ಎಡ್ಡೆ ಡುಪ್ಪುವ ನಿಕಲೆಗೆ ತಾಪುಂಡಾತು ಎಡ್ಡೆ ಇನ್ಫಾರ್ಮೇಷನ್ ನಮ್ಮ ಕೊರೊಂದುಪ್ಪುವ. ಥ್ಯಾಂಕ್ ಯು ಮ್ಯಾಮ್. ವೀಡಿಯೋಸ್ ತೊಗೊಂದುಲ್ಲಾರೆ ಕಮೆಂಟ್ ಪಾಡೊಂದುಲ್ಲಾರೆ ಥ್ಯಾಂಕ್ ಯು ಸೋ ಮಚ್.